ಎಸ್ಪೆಷಲಿ ಬಂಗುಡೆ ಮೀನ್ದ ತೆತ್ತಿ ಮಸಾಲ ತಾಗ ದೀತನಮ್ಮ ನಾನು ಅಂತೆ ಬರ್ತೊಂಜಿ ಅರ್ಧ ಗಂಟೆ ಎಂಕಲ್ ಒವ್ವು ರೆಸಿಪಿ ಇಡ್ಲೆ ನಮ್ಮ ತೋಜಿ ಒಂದು ಇಜ್ಜೇರು ನಿಗ್ರೇನೊಂದು ಪರು ಒಡೆ ಪೋತಿಯರು ಮೇರ್ನ ಅಮ್ಮ ಪಂಡದು ಅಂದ್ ಲಾಯ್ಕ್ ಮಿಕ್ಸ್ ಮಲ್ತದು ದೀವೋಡು ಬೆಜ ಬೆಚ್ಚ ಗಂಜಿಗೆ ಚೂರು ಕಲ್ಲುಪ್ಪುನ್ ಪಾಡೊಂದು ಮಾತರಿ ಗ್ಲಾಸ್ ಮೇಲು ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬಲ್ಪು ಇನಿ ಎಂಕು ಫ್ರೈ ತಿನ್ಕಂದು ಆಸೆ ಆತಂಡು ಎದಾಲ ಮೀನು ಫ್ರೈ ಮಲ್ಪುನದು ಅಂಚಾದ ಎಂಕಲ್ ಮಾರ್ಕೆಟ್ ಪೋದು ಉಡುಪಿದ ಮಾರ್ಕೆಟ್ ಪೋದು ಬಂಗುಡೆದ ಮಾತ್ರ ಮಸ್ತ್ ಮೀನ್ದ ತೆತ್ತಿ ಒಟ್ಟು ಮಲ್ತು ಕೊರ್ಪೇರು ಅಂಡದ ಒಂದು ಬಂಗುಡೆದ ಪೊಡಿ ತೆತ್ತಿ ಆಯ್ಬಾಗ ಕುಡೊಂಜಿ ತೆತ್ತಿ ಬರ್ಪುಣದೆ ಅವು ತೆತ್ತಿ ಎಂಕಲೊಂಜಿ ₹100 ಕಂತೀನಿ ₹100 ಇನಿ ತೆತ್ತಿದ ಒಂಜಿ ಫ್ರೈ ಮಲ್ಪುಗ ಅಂದು ಮೀನ್ದ ಮಸಾಲನೇ ಪಾಡೋಡು ಯಾನು ಮೀನ್ದ ಮಸಾಲ ಫಿಶ್ ಫ್ರೈ ಮಸಾಲ ಎಂಚ ಮಲ್ಪುನ ಒಂಜಿ ವೀಡಿಯೋ ಎಲ್ಲ ಪಾಡ್ದೆ ಅವು ಬೋರ್ಡಂಡ ಆ ಲಿಂಕನ್ನು ನಾನು ಡಿಸ್ಕ್ರಿಪ್ಷನ್ ಎಲ್ಲ ಪಾಡುವೆ ಆ ಒಂಜಿ ರೆಸಿಪಿ ನಾನು ಮಲ್ತೊಂದುಲ್ಲೆ ನಿಗಲೆಗಲ ತೆತ್ತಿ ಖಾಲಿ ಮೀನ್ದ ತೆತ್ತಿ ಮಾತ್ರ ತಿಂದ್ರೆಗೆ ಇಷ್ಟ ಅಂಡ ಓವೇ ಒಂಜಿ ಮಾರ್ಕೆಟ್ ಪೋಲೆ ಅಲ್ಪ ನಿಗಲೆಗಗಳು ಕೊರ್ಪೇರು ಅಂಚೆ ಎಂಕಲ್ ಒಂಜಿ ₹100 ತೆತ್ತಿ ಬಸೇದ ಇದು ಮಸ್ತ್ ಉಂದುಪ್ಪುಡು ಏನನ್ಪೇರು ನಮ್ಮ ಮೀನ್ದ ಪೂರ ಪೊಡಾಸ್ ಬಕಾರಿ ಇರ್ನ ಇಂದು ಕಪ್ಪುದ ಪೂರ ಉಪ್ಪುಡು ಅವೇನು ಪೂರ ಎಡ್ಡೆ ಮಲ್ತು ಕ್ಲೀನ್ ಮಲ್ಪೊಡು ಆಡ್ ಬಕ್ಕ ಆತೆ ಯಾವ ಜೊತೆ ಐಕೊಂಜಿ ₹100 ಬಂಗುಡೆ ಎಲ್ಲ ಕಂದ ಐತೆ ಒಂದೇಕ್ ಮಸಾಲೆ ಎಂಚ ಮಲ್ಪುನು ಅಂದು ಕುಡೋರೆ ಅನ್ನಿಗಲೆ ತೋಜದ್ ಕೊರೆಗಿಲ್ಲ ಐತೆ ನೀನು ಕ್ಲೀನ್ ಮಲ್ಪುಗ ಬಲೆ ಸುಮಾರು ಕಜ ಉಪ್ಪುಂಡು ಇಟ್ಟುತ್ತಲೇ ಮೀನ್ದ ಕೆಬ್ಬು ಬಕ್ಕ ಐತ ರೆಕ್ಕೆ ಬೀಲ ಅವು ಮತ್ತು ಕೆಲಸ ಉಪ್ಪುಡು ಅದ್ರ ನಮ್ಮ ಲಾಯ್ಕ್ ಮಲ್ತು ಕ್ಲೀನ್ ಮಲ್ಪೊಡು ನೀರು ಲಾಯ್ಕ್ ಮಲ್ತು ಎಕ್ಕೊಡು ಬಕ್ಕ ಮೀನು ಮಲ್ತದೆ ಕಂತೀನಿ ಎಂಕಲು ಮೀನು ಮಲ್ತಂಡ ಒಂಜಿ ₹20 ತೊಂಬೇರು ₹100 ಮೀನಿಗೆ ₹20 ಮುಟ್ಟಗೆ ತೊಂಬೇರು ಇದೊಂದು ಮೀನು ಲಾಯ್ಕ್ ಮಲ್ತು ಕ್ಲೀನ್ ಮಲ್ಪೊಡು ಜೋಕ್ಲೆ ಬರೋಂದು ಇಷ್ಟ ಆಪುಂಡು ಎಂಕಲೆಗೆ ಅದ ದುಂಬುಗು ಮೀನು ಕಂತೆರಡ ಐಟು ಅಂತ ತೆತ್ತಿಪ್ಪುಂತುಲೆ ಅವೇನು ಮೀನು ಮಲ್ತದ ಒಂಜಿ ಬಟ್ಟಲು ಬಾರ್ದ ಆಂಟಿ ಕನ್ಪಿನಿ ಮಾತಾಗಲಿಲ್ಲ ಎರೆಬೋಡು ನಾವು ಒಂಜಿ ಗಳಿಗೆಡು ಕಾಲೆ ಒಂದು ಇತ್ತೇಳು ತುಲೇಸೆ ಕ್ಲೀನ್ ಮಲ್ತಾಂಡು ತೆತ್ತಿದವು ಒಂದು ಕಪ್ಪು ಪುರ ಇತ್ತನೆ ತಗೊಂಡು ಪುರ ಗೆತ್ತದು ಬಟ್ಟಲು ಪಾಡಿಯೆ ಎಕಡೆ ತೂವನು ಸುಮಾರು ಇತ್ತನು ಕೈಟ್ ಕಜ್ಜಾವು ಈತುಂಡು ತುಲೆ ಕಜ್ಜಾವ್ ಒಂಜಿ ಈತುಂಡು ಒಂದು ಈತು ಕಜ್ಜಾವು ಮತ್ತು ಮೀನಂದು ಕ್ಲೀನ್ ಮಲ್ಪಗ ಒಂದು ಕಂದಿನ ಮೀನು ಇಲ್ಲದಲ್ಲಿ ತೆತ್ತಿ ಉಂಡು ಪೊರ್ಲು ಮಲ್ತು ಲುಂಬುಗ ನಮ್ಮ ನೆಟ್ಲಂಚೆನೆ ಮೀನಡು ಕಪ್ಪು ಪುರ ಉಪ್ಪುಂಟಲ್ಲ ಅವ ಗೆಪ್ಪೋಡು ಹಾಗೆ ಮಲ್ತು ಗೆಪ್ಪೋಡು ಫ್ರೆಶ್ ಉಂಡು ಮೀನು ₹100 ಗೈನ್ ಬಂಗುಡೆ ಕೊಡ್ತೇರು ಮತ್ತು ಮೀನೇ ಬರೋಂದು ಇಜ್ಜಿ ಗಂಜಿ ಬಯ್ಯರದೀತ ಗಂಜಿಲ ಒಂದಾಂಡು ಗಂಜಿಲ ಬಂಗುಡೆ ಫ್ರೈಲ ತೆತ್ತಿ ಫ್ರೈಲ ಭರ್ಜರಿ ಊಟ ಇದು ತೆತ್ತಿಲ ಲಾಯ್ಕ್ ಕ್ಲೀನ್ ಆತಂಡು ತೋಲಿ ಜಾಸ್ತಿ ಲುಂಬೇರೆ ಪೋರೆ ಬಲ್ಲಿ ಕಲ್ಲಿ ನೀರು ಪಾರ್ದು ಒಂದು ಚೂರು ಇಂಚು ದೆಕ್ಕ ನಾನು ಒಂಜಿ 3 ಸಲ ದೆಕ್ಕಲೆ ಬೊಕ್ಕ ನಮ್ಮ ಅವೇನೊಂಜಿ ನೀರೊಡ್ಡು ನಂಜಿ ಜಾಲಿದ ಲೆಕ್ಕ ಓಲಾಪುಂಡು ನಮ್ಮ ಇಂಚೊಂಜಿ ನೀರೊಡ್ಡುನ ಜಾಲಿ ಇತ್ತು ಹೆಂಗೆ ತಂದು ಇಂಚ ಪಾಡು ಐಟ್ ನೀರೇನೆಲ್ಲ ಇತ್ತಂದ ಒಪ್ಪೊಪ್ಪುಂಡು ಬಕ್ಕ ಇಂಚಿನ ಮಸಾಲದಾಗನ ಬಂಗ ಹಾಪುಂಡು ನಂಗೆ ಅವು ನೀರು ಬರೋಣ ಇಂಚ ಮಲ್ಪೊಡವೆಂತಲಿ ಇಂಚಿನ ನೀರೊಡ್ಡುನ ಜಾಲಿ ಇತ್ತಿನ ಬಾರ್ಲಾಯ್ಕ್ ಐಕ್ ಬಾರ್ದು ತೀವೋಡು ನಾವು ಬೊಕ್ಕ ಮಸಾಲೆ ರೆಡಿ ಮಲ್ಪೊಡು ರೆಡಿ ಇತ್ತಿನ ಮಸಾಲೆ ಇತ್ತನ ಒಂದು 5 ನಿಮಿಷ ಇಂಚೆನೆ ತೀವೋಡು ಅಟ್ ಏತು ನೀರು ಇತ್ತನಲ್ಲ ಅವು ಪೂರ ಒಡ್ಡುದು ಪೊಪ್ಪುಂಡು ಇತ್ತೆ ಮೀನು ಬೊಕ್ಕ ತೆತ್ತಿ ಲಾಯ್ಕ್ ಕ್ಲೀನ್ ಆತಂದು ಇತ್ತೆ ಮಸಾಲ ಮಲ್ಪುಗ ನಮ್ಮ ಮಸಾಲಾಗ ಬೋಡದು ನಿಗಲೇನ ವೀಡಿಯೋ ತುದಿತ್ತಡ ಗೊತ್ತಾವು ಫಿಶ್ ಫ್ರೈ ಮಸಾಲೆ ಎಂಚ ಮಲ್ಪುನ್ ಪನ್ಪಿನ ವೀಡಿಯೋನು ಐಟೆ ಅನ್ನು ಇರುವ ಮುಂಚಿನ ದಿದ್ದಿತ್ತೆ ಎಂಕಿತ್ತೆ ಒಂತೆ ಯಾವುದು ಪಂಡಿತ್ತೆ ಮೀನು ಪುರ ಜಾಸ್ತಿ ಬರೋಂದಿಜ್ಜೆ ಅಂಚದು ಮಸಾಲ ಮಲ್ದ ದೀಪು ಜಂಕುಲು ಅದಾದನೆ ಮಲ್ಪುನು ಇತ್ತೆ ಅಂದರೆ 10 ಕೆಂಪು ಮುಂಚಿನ ಬೆಚ್ಚ ನೀರಿಡು ನನೆತದೀತೆ ಒಂದು ಅರ್ಧ ಗಂಟೆ ನನೆದಿದೆ ಸಮಯ ಎತ್ತನೆ ಜಾಸ್ತಿ ನನೆತ್ತಲೆ ಆಯ್ಡು ಬಕ್ಕ ಯಾನು ಒಂಜಾತು ಸಾಮಾನಿಗೆ ತಂದೆ ಒಂಜಿ ಚಮಚ ಕೊತ್ತಂಬರಿಗೆ ತಂದೆ ಅರ್ಧ ಚಮಚದಾತ ಜೀರಿಗೆ ಬೊಕೊಂಜಿ ಅರ್ಧ ಚಮಚದಾತ ಎಡ್ಡೆ ಮುಂಚಿ ಬೊಕೊಂಜಿ ಅರ್ಧ ಚಮಚದಾತ ಮಂಜೊಲ್ದ ಪೊಡಿ ಬೊಕೊಂಜಿ ಕಿಂಜ ತುಂಡು ಪುಳಿಗೆ ತಂದೆ ಒಂಜಿ ಇಂಚಿದಾತು ಶುಂಠಿ ಬೊಕೊಂಜಿ 4-5 ಎಸಳು ಬೆಳ್ಳುಳ್ಳಿ ಖಾರಗು ಮೂಜಿ ಕಾಯಿ ಮುಂಚಿಗೆ ತಂದೆ ಆಡ್ ಬಕ್ಕ ರುಚಿಗೆ ತಕ್ಕ ಉಪ್ಪು ಅವೇ ನಮ್ಮ ಮಿಕ್ಸಿಡ್ ಕಡೆಯನ್ನ ಪಾಡೋಡು ಬಕ್ಕ ಎನ್ನ ಒಂಜಿ ವೀಡಿಯೋಡು ಕಮೆಂಟ್ ಬಾರ್ದು ಇತ್ತಾರೆ ನಿಗಲು
ಏನ ಪಂಡ ಮೇಡಮ್ ಇರು ಒವು ಟೇಬಲ್ ಚಮಚ ಯೂಸ್ ಮಲ್ಪರವೇನು ತೋಜಲೆ ಪಂಡದು ತುಲೆ ಮಲ್ಲ ಚಮಚಲತ್ತು ಕಿನ್ನೆ ಚಮಚಲತ್ತು ನಮ್ಮ ಮೀಡಿಯಮ್ ಶೀರ ಮಾತ ತಿನ್ಪುಜಾನೆ ಅವು ಚಮಚ ತುಲೆ ಒಂದೇ ಟೇಬಲ್ ಸ್ಪೂನ್ ಉಡು ಅರ್ಧ ಟೇಬಲ್ ಸ್ಪೂನ್ 1 ಟೇಬಲ್ ಸ್ಪೂನ್ 2 ಟೇಬಲ್ ಸ್ಪೂನ್ ಅಂಚೆನ ಗೆತೊಮ್ಮಿನಿ ಇತ್ತೆ ನಮ್ಮ ಮಸಾಲ ಮಲ್ಪುಗ ಇತ್ತೆ ಒಂದು ನನೆತ ದೀತಿನ ಮುಂಚಿನ ಮಿಕ್ಸಿ ಪಾಡೋಡು ಅಂಚೆನೆ ಶುಂಠಿ ಪೌಡರ್ನ ಕಟ್ ಮಲ್ತೊನ್ನೆ ಅಡಕ ಬೆಳ್ಳುಳ್ಳಿದ ಚೂಲಿಗೆ ಪೊಡನ ಇಜ್ಜಿ ಅಂಚೆನೆ ಪಾಡ್ಲೆ ಕಾಯಿ ಮೆಣಸಿ ಪಾಡ್ಲೆ ఒక ಪುಲಿಟ್ ಪುಲ್ಕಟ್ಟಿ ಉಂಡ ತೂವನೋಡು ಮಿಕ್ಸಿ ಪಾಡ್ನಾಗ ಪುಲಿ ಪಾಡ್ಲೆ ಬೊಕ ನಮ್ಮ ಸಾಮಾನು ಪಂಡತಿ ಕೊತ್ತಂಬರಿ ಜೀರಿಗೆ ಎಡ್ಡೆ ಮುಂಚಿ ಬೊಕ ಮಂಜೋಲ್ ಅವೇನು ಪಾಡ್ಲೆ ದಾಲ ಪೊರ್ತಿಜ್ಜಿ ಮಲ್ತು ಪ್ರತಿಗೋಡನಿಜ್ಜಿ ಫ್ರೆಶ್ ಮಲ್ತು ತಿಂಡನೆಡ್ಡೆ ಬೊಕ ಉಪ್ಪು ಒಂಚೂರು ತಡದು ಪಾಡ್ಗನಮ್ಮ ನನೆದ್ದಿತ್ತಿನ ನೀರು ಉಪ್ಪುಣತೆ ಅವೇನೇ ಪಾಡೋಡು ನಿಕ್ಕ ಕಡೆರಿಗೆ ಇಸೊಂದೇನು ಲಾಯ್ಕ್ ಸಣ್ಣ ಮಲ್ಪೊಡು ಸಣ್ಣ ಅವಡವು ಬೊಕ ಒಂದು ಕಡೆನಾಗ ಬೇಸೊಪ್ಪು ಪಾಡೋಡು ಎಂಕ ಅವು ಮರತಂಡು ಕಡೆವನಾಗಲ್ಲ ಪಾಡೋಡು ಬೊಕ ಮೀನು ಫ್ರೈ ಮಲ್ಪನಾಗ ಪಾಡೋಡು ಕಮ್ಮಿನ ಬರ್ಪುಡು ಇತ್ತೆ ಒಂಜಿ ಸ್ವಲ್ಪ ಪರ್ಸೆಂಟ್ ಮುಕ್ಕಾಲು ವಾಸಿ ಸಣ್ಣ ಒಂದು ಬನ್ನಾಗ ಒಂಚೂರು ಉಪ್ಪು ಪಾಡೋಡು ಬೊಕ ನಮ್ಮ ರುಚಿಗೆ ತಕ್ಕ ತೂತು ಪಾಡೋಲಿ ಕಮ್ಮಿ ಅಂಡ ಪುಲಿ ಲಂಚೆನೆ ಎಕ್ಕಡೆ ಪಾಡ್ದ ನಮ್ಮ ಬೊಕ್ಕ ನನ್ನ ಮಸಾಲದಾಗವನಾಗ ಉಪ್ಪು ಅತ್ತಡ ಪುಲಿ ಪೂರ ಕಮ್ಮಿ ಅಂಡ ಕುಡೋರ ಪಾಡೋಲಿ ಇತ್ತೆ ಉಪ್ಪು ಪಾರ್ದು ಒಂಜಿ 2 ನಿಮಿಷ ಸಣ್ಣ ಮಂತ ನಾನು ಸಣ್ಣ ಮಕ್ಕ ಇತ್ತೆ ಒಂದು ಸಣ್ಣ ಆತಂಡು ತುಲೆ ಈತ ಸಣ್ಣ ಅವಳು ಸಣ್ಣ ಏನಾಯ್ತು ನಮಕ ರುಚಿ ಜಾಸ್ತಿ ಇತ್ತೆ ನಾನು ನಮ್ಮ ಎಂಚಾತು ತೂಕ ಉಪ್ಪು ಪುಲಿ ಬರ ಸರಿ ಇತ್ತಂಡ ಮತ್ತು ಕಾರ್ನ್ಫ್ಲೋರ್ ಪಾಡೋಡು ಕಾರ್ನ್ಫ್ಲೋರ್ ಪಾಡ್ದು ಮೀನಿಗೆ ಬೊಕ ತೆತ್ತಿಗೆ ತಾಗಗ ಇತ್ತೊಂಜಿ 2 ಚಮಚ ಅದು ಕಾರ್ನ್ಫ್ಲೋರ್ಗೆ ತೊಂಬೆ ಕ್ಯಾನ್ ಮಲ್ದಿನ ಮಸಾಲ ಸರಿ ಹಾಪುಡು ಇಂಕ್ ಇನ್ನು ಮೀನಿಗ್ಲ 100 ರೂಪಾಯಿದ ತೆತ್ತಿಗ್ಲ ಸಮ ಹಾಪುಡು ಇದೊಂಜಿ 2 ಚಮಚ ಕಾರ್ನ್ಫ್ಲೋರ್ ನಿಗ್ಲು ಏನಕ್ಕೆ ಪಾಡು ಪಂಡ ಅವೊಂಥರ ಗರಿ ಅದು ಲಾಯ್ಕ್ ಬರ್ಪುಂಡು ತಿಂದ್ರೆಗ್ ಕುರುಂ ಪಂದಲಕ್ಕ ಅಂಚದವು ಪಾಡ್ಲೆ ಒಕ್ಕ ಕಡೆದಿನ ಮಸಾಲ ಪುಲಿ ಸರಿ ಇತ್ತೇನೆ ನಾನು ಕೂಡ ಪಾಡ್ದಜ್ಜಿ ಏತು ಪುಲಿ ಬೋಡು ಏತು ಪುಲಿ ಪಾಡ್ದಿತ್ತು ಕರೆಕ್ಟ್ ಇತ್ತೇನೆ ఒక ಮಂಜೊಲ್ಲ ಬಡಿ ನಮ್ಮ ಎಕ್ಕಡೆನೆ ಪಾಡ್ದ ಬೋಡನ್ನು ಚೂರು ಪಾಡೋನಲ್ಲಿ ಇದು ಕಾರ್ನ್ಫ್ಲೋರ್ ಬೊಕ ಮಸಾಲ ಲಾಯ್ಕ್ ಮಿಕ್ಸ್ ಮಲ್ಪೋಡು ಬೊಕೇನ ಪಂಡ ನಿಗಲೆ ಕಾರ್ನ್ಫ್ಲೋರ್ ಇಜ್ಜಿಡ ಅಕ್ಕಿ ಹಿಟ್ಟು ಪನ್ಪತ್ತಿ ನಮ್ಮ ಅರಿತ ಪೊಡಿ ಅವಲ ಪಾಡೋಲಿ ಲಾಯ್ಕ್ ಹಾಪುಡು ಬೊಕ ನಿಗಲೆ ಇನ್ನೊಂದು ಪರ್ ಇತ್ತೆ ಒಂಜಿ 4-5 ರೆಸಿಪಿ ಪಾಡ್ದೆ ತೋಜೋಡು ಮೆತ್ತೆ ದೋಸೆ ಕೋರ್ ರೊಟ್ಟಿ ಅಡಕ್ಕೆ ಎಗ್ ಬೋಂಡ ಅಂಚಪುರ ರೆಸಿಪಿ ಪಾಡ್ದ ಆಂಡ ಒವ್ವು ರೆಸಿಪಿ ಇಡ್ಲೆ ನಮ್ಮ ತೋಜೊಂದು ಇಜ್ಜೆರು ನಿಗ್ಲೇನೊಂದು ಪರ್ ಒಡೆ ಪೋತಿಯರು ಮೆರ್ನ ಅಮ್ಮ ಪಂಡದು ಅಂದು ಎನ್ನಮ್ಮ ಮೆಗ್ದಿನ ಬಾಲೆ ಕಿನ್ಯತೆ ಅಂಚ ಅವು ಮೆಗ್ದಿನ ಬಾಲೆ ಮೂಲೆ ಇತ್ತುಂಡು ತೊಟ್ಲಾಲೆ ಪಗ್ಗಪುನ ಒಂಜಿ ಕ್ರಮ ಉಂಡು ಎಂಕಲ್ಲ ಇಟ್ಟು ಅವು ಒಂಜಿ ಸಂಕ್ರಾಂತಿ ಹಿಡ್ದು ಕೊಡೊಂಜಿ ಸಂಕ್ರಾಂತಿ ಕರೆದು ಕೊಡೊಂಜಿ ಸಂಕ್ರಾಂತಿ ಬರೋಡು ದುಂಬು ಅಂಚೇನ ಒಂಜಾರು ತಿಂಗೊಳ್ದ ಟೈಮ್ ಇಡು 2 ತಿಂಗೋಲ್ 10 ದುಂಬು ಇಜ್ಜಿನ 3 ತಿಂಗೊಳ್ಡು ಬೊಕ್ಕ ಅಂಚೆ ತೊಟ್ಲಾಲೆ ಪಗ್ಗಪ್ಪನ ಒಂಜಿ ಕ್ರಮ ಉಂಡು ಅಂಚೆ ಅದು ಅಲೆಗ್ ಅಲ್ಲಿ ಹಳೆಂಗಡಿಡು ಒಂಜಿ ಚೆಲ್ಲರಿಡು ಬಾಕಿಲ್ ದಾಂತಿನ ಕೋರ್ದಬ್ಬನ ದೇವಸ್ಥಾನ ಉಂಡು ಐತ ಒಂಜಿ ಪರಕೆ ಇತ್ತುಂಡು ಐತ ಕೋಲ ಇತ್ತುಂಡು ಆ ಕೋಲಗು ಬಾಲೆಯಲ್ಲಿ ಸೊಂಪೊರೆಗೆ ಇತ್ತುಂಡು ಅಂಚೆ ಅದು ಅಲ್ಲಿ ಬಾಲೆಗೆ ಒಂಜಾರು ತಿಂಗೋಲ ಅದು ಒಂತೆ ದಿನ ಅವನಗನೆ ತೊಟ್ಲಾಲೆ ಪಗತ್ತೆರೆ ಪೋತುಲು ತೊಟ್ಲಾಲೆ ಪಗಪೆರೆ ಪೋನಾಗ ಅಲ್ಲೊಟ್ಟೊಂದು ಜನ ಬೋಡತ್ತೆ ಏರಂಡಲ್ಲ ಅಂಚೆ ಅಮ್ಮ ಅಲ್ಲೊಟ್ಟು ಪೋತೇರು ಇದು ಎನ್ನೊಟ್ಟಿಗೂ ಪಪ್ಪಪ್ಪುನ ಅಂಚೆ ಅದು ಪಪ್ಪ ಉಲ್ಲೇರಿಸ ವೀಡಿಯೋ ಪುರ ಅವೇ ಬಂದ್ಬಿನತ್ತೆ ಆಗಲು ನಮ್ಮ ಕೈತಲ್ಲಿ ಉಪ್ಪಂದಿನದಾಗ ನಂಗೆ ಬೆಲೆ ಗೊತ್ತಾಪುಡು ಅಂಚೆ ಅಮ್ಮನ ಮಸ್ತ್ ಮಿಸ್ ಮಲ್ತೊಂದಿಲ್ಲ ಇಜ್ಜಿನ ರೆಸಿಪಿ ಮಲ್ಪನ ಮಸ್ತ್ ಹೆಲ್ಪ್ ಮಲ್ತೊಂದಿತ್ತೇರು ಪಪ್ಪಲ ಮಲ್ಪುವೇರು ಆಂಡ ಅಮ್ಮನೇ ಮೀನಿಗೆ ಫಸ್ಟ್ ತಾಗಗ ನಮ್ಮ ఒక ತೆತ್ತಿನ ನೆಕ್ಕೆ ಪಾಡ್ರೆ ಅಪ್ಪಣ ಐಕ್ ಅವು ತೆತ್ತಿನ ಜಾಲಿಗೆ ಪಾಡ್ದಿನೇಟು ಆಯ್ತಾ ನೀರು ಪೂರ ಪೋತುಂಡು ಲಾಯ್ಕಡು ಜತ್ತು ಪೋತುಂಡು ಇಜ್ಜಿನ ಅವು ಎಡ್ಡೆ ಅಪ್ಪುಜಿ ಮೀನಿಗೆ ತೊಲಿಂಚ ಬಲ್ಲೂರ ಪಾಡ್ದಿರತ್ತೆ ಅವು ಮಾರ್ಕೆಟ್ ಲಾಯ್ಕ್ ಮಲ್ತು ಕೊಡ್ತೇರು ಐಕ್ ಪೂರ ಮಸಾಲ ಲಾಯ್ಕ್ ತಾಗೋಡು ಇತ್ತೆ ಮೀನ್ದ ತೆತ್ತಿನ ತುಲೆ ಎತ್ತು ಕ್ಲೀನ್ ಆತನು ನೀರು ಪೂರ ಜೈದಂಡು ತುಲೆ ಈಗ ಪಾಡೋಡು ಲಾಯ್ಕ್ ಮಿಕ್ಸ್ ಮಲ್ತದು ದೀವೋಡು
ನೀರು ಚೂರು ನೀರಿಜ್ಜಿ ₹100 ತೆತ್ತಿ ಲಾಯ್ಕ್ ಮಸಾಲ ದೊಟ್ಟು ಕಲತ್ತು ದೀವೋಡು ತಲೆ ಅವಾಗ ಕಾರ್ನ್ಫ್ಲೋರ್ ಬಾರ್ದತೆ ಅಂಚ ಅದು ಲಾಯ್ಕ್ ಪತ್ತುಂಡವು ಅಂದೆ ನೀರು ಇತ್ತಂಡವು ಏನಾಪುಡು ಈಗ ಮಸಾಲ ಲಾಯ್ಕ್ ಪತ್ತುಜಿ ಅದಕ್ಕೆ ನೀರು ಜತ್ತು ಪೋಡಾಯ್ತ ಅವೊಂಜಿ ಕಿವಿ ಮಾತು ನೆನಪ್ದೀವನ್ನೇ ಅಪ್ಪಲ್ಲ ಮೀನು ಇಡ್ಲಂಚನೆ ಮಸಾಲ ತಾಗನಾಗ ಐಟ್ ನೀರು ಉಪ್ಪೆರೆ ಬಲ್ಲಿ ಅವೇನು ಲಾಯ್ಕ್ ಮಲ್ತು ಲುಂಬುದು ಮೀನನ್ನು ಒಂತೆ ಹೊರತು ನೀರು ಅರಿಯರೆ ದಿದು ಬಿಡೋಡು ಇತ್ತೆ ಆತಣ್ಣು ತಲೆ ತೂನಗನೆ ಆಸೆ ಒಂದುಂಡು ಇತ್ತೆ ರೆಡಿ ಆತಂಡು ಮೀನ್ದ ಅವಲ ಎಸ್ಪೆಷಲಿ ಬಂಗುಡೆ ಮೀನ್ದ ತೆತ್ತಿ ಮಸಾಲ ತಾಗ ದೀತನಮ್ಮ ನಾನು ಅಂತೆ ಬರ್ತು ಒಂಜಿ ಅರ್ಧ ಗಂಟೆ ಎಂಕಲ್ಲಿ ಟೈಮ್ ಇಜ್ಜಿ ಅಂಚದ ಅರ್ಧ ಗಂಟೆ ದೀಪ ನಿಗಲೆಡ ಸಮಯ ಇತ್ತಂಡ ನಿಗಲೊಂಜಿ 2-3 ಗಂಟೆ ದೀಲೆ ಅಂಚನೆ ಮೀನಲ್ಲ ಒಟ್ಟುಗೆ ಅನ್ನು ಫ್ರೀಝರ್ಡ್ ದೀಪೆ ಒಟ್ಟುಗು ಫ್ರೀಝರ್ಡ್ ದೀದು ಒಂಜಿ ಅರ್ಧ ಗಂಟೆ ಇಡ್ಬೇಕು ಎಂಕಲ್ ಫ್ರೈ ಮಲ್ಪ ನಿಗಲ ಸಮಯ ಇತ್ತಂದು ಜಾಸ್ತಿ ಪಡ್ತದಿಲ್ಲ ಬಕ್ಕ ಗಂಜಿ ಅಲ್ಪ ತೂಪುಡು ಉಪ್ಪು ಪಾರ್ದ ಗಂಜಿ ಬಕ್ಕ ತೆತ್ತಿ ಫ್ರೈಲ ಮೀನು ಫ್ರೈಲ ಎಂಚ ಪುಂತುಕ ಇತ್ತೆ ಒಂಜಿ 3/4 ಗಂಟೆ ಮುಟ್ಟಾತನು ಇತ್ತೆ ಮೀನು ಬಕ್ಕ ತೆತ್ತಿ ಮೀನ್ದ ತೆತ್ತಿ ಅವೇನು ನಮ್ಮ ಫ್ರಿಜ್ ಹಿಡ್ದಿತ್ತ ತುಕ ಮಸಾಲೆ ಇಂಚ ಒಯ್ದನ ಬಂದು ಇತ್ತೆ ಆತಂಡು ತುಲೆ ಸುರೂಕು ನಮ ತೆತ್ತಿ ತುಲೆ ಐಕೆ ಫ್ರೀಜ್ ಹಿಡ್ದಿ ಓಡ್ ನಮ ಸಮಯ ಇಜ್ಜಿಡ ಫ್ರೀಜ್ ಹಿಡ್ದಿ ಅವು ಲಾಯ್ ಕೊಯ್ತೊಮ್ಮುಂಡು ಒಕ್ಕಲ ಮಸ್ತ್ ಬರ್ತದೀವೇರಿ ನೀಗಲ್ಲಿ ತಿಕ್ಕಂಡು ಮಸ್ತ್ ಬರ್ತದಿಲೆ ಅವು ಮಸಾಲ ದೊಟ್ಟು ಎಡ್ಡೆ ಕೊಯ್ತೊಮ್ಮುಂಡು ಉಪ್ಪು ಆವಡು ಖಾರ ಆವಡು ಪುಲಿ ಆವಡು ಮತ್ತೆ ಮಲ್ಪುಗನಮ್ಮ ಮತ್ತೆ ನಮ್ಮ ನಾನ್ ಸ್ಟಿಕ್ಗೆ ತೊಂಗ ಮೀನು ಹಣ್ಣ ನಮಕ್ ಕರ್ಬದ ಕಾವೆಲ್ಡು ಬರ ಲಾಯ್ಕ್ ಹಾಪುಡು ನಾನ್ ಸ್ಟಿಕ್ಡಿಗೆ ತೊಂಗ ನಮ್ಮದು ತೆತ್ತಿ ಉಂಡತೆ ಅಂಚದು ಕರ್ಬದ ಕಾವಲು ಇಲ್ಲ ಮಲ್ಪೊಲಿ ಟೇಸ್ಟ್ ಹಾಪುಡು ತಿನ್ನಿ ನಾನ್ ಸ್ಟಿಕ್ ಮಲ್ಪ ಕಾವಬಕ ಲಕ್ ಜಿಡ ಅಂಚದು ತೆತ್ತಿ ಪೂರ ಎತ್ತನೆ ಹೆಚ್ಚದು ನಾನ್ ಸ್ಟಿಕ್ಡೆ ಮಲ್ಪೆಯನ್ನು ನೊಚ್ಚು ಬೆಚ್ಚಾಯಿ ಪಕ್ಕ ತಾರದೆಣ್ಣೆ ಪಾಡು ಎಂಕಲ್ ತಾರದೆಣ್ಣೆ ಪಾಡ್ನು ತಾರದೆಣ್ಣೆಡೆ ಮೀನು ಫ್ರೈ ಮಲ್ಪಲ್ಲ ಈಗಲು ಅವು ಇತ್ತ ಒಂಜಿ ಟೇಸ್ಟೇ ಬೇತೆ ಅವು ಭಾರಿ ಟೇಸ್ಟ್ ಹಾಕೊಂಡು ತಿನ್ರಿ ಇತ್ತೆ ಬೆಚ್ಚಾತಂಡು ಇತ್ತ ಒಂಚೂರು ತಾರದೆಣ್ಣೆ ಪಾಡ್ಗ ನಂಗೆ ಕಾಯರಿಗೆ ಏತು ಬೋಡ್ದುಲೆ ಆತ ತಾರದೆಣ್ಣೆ ಪಾಡೋಡು ಫುಲ್ಲು ಸ್ಪ್ರೆಡ್ ಮಾಡ್ಬೋಡು ಎಣ್ಣೆ ಬೆಚ್ಚವನೆ ನಿಗಲ್ ಮೀನು ಆವಡು ತೆತ್ತಿ ಆವಡು ಪ್ರೈಕ್ ಪಾಡ್ರೆ ಬಲ್ಲಿ ಅದಾಗ ಅವು ಕಾಯುಜಿ ಒಂಚೂರು ಎಣ್ಣೆ ಬೆಚ್ಚಾವಡು ಇತ್ತೆ ಎಣ್ಣೆ ಬೆಚ್ಚಾತಂಡು ಇತ್ತೆ ಗ್ಯಾಸಲ್ಲಿ ಒಂಚೂರು ಕಮ್ಮಿ ದೀವೋಡು ಕಮ್ಮಿ ದೀದು ಯಾನ್ಸೆನಿಟ್ಟು ಪೂರ ಮಲ್ಪುಜಿ ಬಣ್ಣ ಜೋಕುಲು ಮೆಗ್ದಿನಿಲ್ಲ ಪೋತೀರಿ ಆಗಲು ಬೈ ಹಾಪು ಬನ್ನಾಗ ಅಂಚ ಬೈಯಾಗ ಆಗಲೇ ಬೋಡು ಅಂಚದೆ ಅನ್ನೆ ಅರ್ಧ ವಾಸಿ ಕಾಯವೆ ಇಜಿಡೇನಾಗಲಿ ದಿವಾಯರು ಅದು ಟೇಸ್ಟ್ ಹಾಪುಡು ಈಗಲಿ ಈ ಒಂಜಿ ರೆಸಿಪಿ ಟ್ರೈ ಮಲ್ಪೋಡೆ ಇಲ್ಲಡು ಮೀನು ಯಾಪಲ್ಲ ಫ್ರೈ ಮಲ್ಪನ ಮಾಡ ಮೀನ್ದ ತೆತ್ತಿ ಕಮ್ಮಿ ನಮ್ಮ ಫ್ರೈ ಮಲ್ಪನು ಇತ್ತೆ ತೆತ್ತಿ ಪಾರ್ದ ಇವಾಗ ಗ್ಯಾಸನ್ನು ಮೀಡಿಯಮ್ ಫ್ಲೇಮ್ ಹಿಡ್ದಿಲ್ಲ ಆಯ್ತಾ ಬರೀ ಕೊಂಚ 2 ಮೀನ್ಲ ಪಾರ್ದು ಬಿಡ್ಪೇನ ಎಂಕಲಿ ಉಂಡ್ರೆಗ್ ಪಕ್ಕ ಬೇಸೊಪ್ಪುನ ಪಾರ್ದು ಮೀಡಿಯಮ್ ಫ್ಲೇಮ್ ಇಡು ಇದು ಬಿಡು ಒಂದು ಕಮ್ಮೆನೆ ಬರ್ಪು ಇತ್ತೆ ಮೀನು ಪೂರ ಗೆತ್ತೆ ಇತ್ತೆ ನಮ್ಮ ರೆಸಿಪಿ ಮೇಯ್ನ್ ರೆಸಿಪಿ ಏನು ಪಂಡ ಮೀನ್ದ ಬಂಗುಡೆ ಮೀನ್ದ ತೆತ್ತಿದ ಫ್ರೈ ಅಲ್ಲೇ ಈತ ಕಾಯೋಡು ಈತ ಕಾಯಿಂದ ಆಣಂದ ಲೆಕ್ಕ ನಮ್ಮ ನನಗೆ ಗೆಪ್ಪುಗೊಂದೇನು
ಇಂಚೆನೆ ಪಾಡ್ಗ ಟಿಶ್ಯೂ ಪೇಪರ್ ಇತ್ತನ ಪಾಡ್ಲಿ ಅವು ಎಣ್ಣೆ ಪೂರ ಒಯ್ತೊಂಬುಂಡು ಲಾಯ್ಕ್ ಇತ್ತೆ ರೆಡಿ ಆತನು ಎಂಚಾತನು ತೂಕ ತುಲು ಎಕ್ಕಡೆ ಮಸ್ತ್ ಇತ್ತಡು ಇಸ ಚೂರುಂಡು ಬಕ್ಕ ಗೆತ್ತಿ ಜೋಕ್ಲೆ ಬೋಡದು ಅದು ಬಕ್ಕ ಬರ್ಪಿರತ್ತೆ ಅಪ್ಪಗನಿ ಕಾಯ ಕೊರ್ಪೆ ಅಂದು ಭಾರಿ ಕ್ರಿಸ್ಪಿ ಕ್ರಿಸ್ಪಿ ಅದು ಲಾಯ್ಕ್ ಆತಂಡು ಟೇಸ್ಟ್ ಎಂಚೋಂಡು ಅಂತ ತೂಕ ಕೇಂದ್ರಗಿಜ್ ಆತು ಲಾಯ್ಕ್ ಆತನು ಮುಂದೆ ಕೋರಣ ಒಂಜಿ 2 ನಿಮಿಷ ತಿಂದು ಖಾಲಿ ಮಲ್ಪುಲ್ಲ ಅಂಚೊಂಡು ನಿಗಲಿ ಈ ಒಂಜಿ ರೆಸಿಪಿನ ಟ್ರೈ ಮಲ್ಪೊಡೆ ನಿಗಲಿಲ್ಲಡು ಮಕ್ಕ ನಿಗಲ ಜೋಕ್ಲೆ ಪೂರ ಮಲ್ತು ಕೊರ್ಲಿ ಇಷ್ಟ ಅಪ್ಪಡು ಮಕ್ಕ 100 ರೂಪಾಯಿ ತಕೊಂಡು ನೋಡ್ಚಿ ಒಡೆಲ್ಲ ತೋಜುಜಿ ಒಂಜಿ 200 ರೂಪಾಯಿದ ತೆತ್ತಿ ಪತ್ತೋಲೆ ಮಕ್ಕ ಯಾನ್ ಖಾಲಿ ಬಂಗುಡೆದ ಮಾತ್ರ ಬತ್ತಾಯಿದ್ದೀನಿ ನಿಗಲ್ ಮಾರ್ಕೆಟ್ ಪೋಯರು ಡೈಟ್ ಬೆತೆ ಬೆತೆ ಮೀನಿಂದ ಪೂರ ಮಿಕ್ಸ್ ಮಲ್ತದ್ದು ತೆತ್ತಿ ಕೊರ್ಪೇರು ಐಕ್ ಒಂದೇ ರೆಸಿಪಿ ನಿಗಲ್ ಟ್ರೈ ಮಲ್ಪಲೆ ಖಾರ ಅವಡು ಉಪ್ಪು ಅವಡು ಪುಲಿ ಅವಡು ಪೂರ ಕರೆಕ್ಟ್ ಆತಂದು ನಾನು ಒಂದು ಜಾತಿ ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ಅಂಬರ್ಪೆ ಎಂಕಲ್ ನಾನು ಏಪ್ರಿಲ್ 12 ಬಕ್ಕ ರಜೆ ಉಂಡು ಜೋಕುಲೆಗೆ ರಜಪ್ಪನ ಎಂಕಲ್ಲ ರಜೆ ಟೀಚರ್ನಾಗ್ಲ ಎಂಕಲ್ಲೆಲ್ಲ ರಜಾ ಅಂಚಾದು ನಾನು ಒಂದು ಜಾತಿ ಎಡ್ಡೆ ರೆಸಿಪಿ ಅದು ಪಡು ಟ್ರಾವೆಲ್ ವ್ಲಾಗ್ದೊಟ್ಟಿಗೆ ಯಾನಿಕ್ಲೇನ ದುಂಬಾಗ ಬರ್ಪೆ ಈ ಒಂಜಿ ರೆಸಿಪಿ ನಿಕಲ್ ಎಲ್ಲದಾಗಲಿ ಮಲ್ತು ಕೊರ್ಲೆ ಅನ್ಪನ್ನೊಂದು ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾಡಿಗ್ಲಾ ಬಾಯ್ ಬಾಯ್ ಬೆಚ್ಚ ಬೆಚ್ಚ ಗಂಜಿಗೆ ಚೂರು ಕಲ್ಲುಪ್ಪುನ ಪಾಡೊಂದು ಲಾಯ್ಕಡೆ ಮಿಕ್ಸ್ ಮಲ್ತದು ತೆತ್ತಿ ಫ್ರೈ ಬಂಗುಡೆ ಫ್ರೈ ಬೊಕೊಂದು ಮೆತ್ತೆ ಬೊಕ್ಕ ಬಟಾಟೆ ಒಟ್ಟು ಮಲ್ತದು ಬಾಜಿ ಮಲ್ದಿರು ಪಪ್ಪ ಅವು ಭಾರಿ ಒಂಜಿ ರುಚಿ ತವಣಸ್ ಈ ತಿತ್ತಂಡ ವಾ ಬಾಡೂಟ ಅಲ್ಲ ನೆತ್ತೆ ಎದುರು ರೆಡಿ ಒಂದು ಏನಂತೀರು ನೆತ್ತೆ ಎದುರು ಸಾಟಿ ಇಜ್ಜಿ ಮುಂದೆ ಕೋಲ ಸಾಟಿ ಇಜ್ಜಿ ಆತು ಗಂಜಿ ನಿಂಚಗೆ ತಂದು ಬಂಗುಳ ಅದೇನು ಫ್ರೈ ಆಯ್ತೊಟ್ಟೊಂಜಿ ಮೆತ್ತೆದ ಬಾಜಿ ಮೆತ್ತೆ ಎಡ್ಡೆ ಜೀವೋಗು ನಿಗಲೊಂಜಿ ವಾರಡೊಂಜಿ 2 ಸಾಲನೆಲ್ಲ ಮೆತ್ತೆ ತಿನ್ನೋಡು ಭಾರಿ ಎಡ್ಡೆ ಒಂದು ನೆತ್ತೆರೆಗ ಅವಡು ಚರ್ಮದ ಕಾಂತಿ ಪೂರ ಭಾರಿ ಎಡ್ಡೆ ಅಂಚದು ತಿನ್ಲೆ ನಾನು ಪೂರ ಖಾಲಿ ಮಲ್ಪೆ ಬಾಯ್